Hi, hello friends. Hi, hello friends. Welcome to Tulu vlog. Encholar materla and angadi rolle background toli angadida. And friends, inita bitodu yanu enna madimeda album the photos lena iklotte share maltudulle. ಫೋಟೋಸ್ ಮಾತ್ರ ಮಸ್ತ್ ಶೋಕ್ ಬರ್ತದೆ. ಫೋಟೋಗ್ರಾಫರ್ಗೆ ನಿಮ್ಮೆಲ್ಲ ಥ್ಯಾಂಕ್ ಯು. ಮಸ್ತ್ ಅಂತೆ ಲೇಟ್ ಮಂತ್ ಕೊರಿಯರ್ನೆಲ್ಲ ಶೋಕದ ಫೋಟೋಸೇ ಕೊಡ್ತೀರಿ. ಅಂಚ ಅದು ಇಂಥ ವಿಡಿಯೋಡು ಇನ್ನು ಮದಿಮೆದ ಫೋಟೋಸ್ಲೆನ್ ಶೇರ್ ಮಾಡ್ತದಲ್ಲೇ ಫೋಟೋಸ್ ತೊಟ್ಟಿಗೆ ಕೆಲವು ಮೆಮೊರೀಸ್ ಇಪ್ಪನತ್ತ ನಮಕ್. ಸೊ ಐನ್ಲ ಇಂಥ ವಿಡಿಯೋಡನ್ನು ಇನ್ಕ್ಲೂಡ್ ಮಾಡ್ತದಲ್ಲೇ ನಿಕ್ಲೆ ಮಾತ್ರ ಇಷ್ಟ ಇಂಥ ವಿಡಿಯೋ ಆ್ಯಂಡ್ ವಿಡಿಯೋ ಫುಲ್ ತೂಲೆ ಆ್ಯಂಡ್ ಏನ ಚಾನಲ್ ನಿಕ್ಲೆ ಮತ್ತೆ ವ್ಯೂಸ್ ಬರ್ಕೊಂಡು ಬಟ್ ಏನ ಚಾನಲ್ ಏನ ಸಬ್ಸ್ಕ್ರೈಬ್ ಮಾಡ್ತಂದಿದ್ದಾರೆ. ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಫ್ರೀ ಆಫ್ ಕಾಸ್ಟ್ ನಿಕ್ಲೆ ದಾಲ ಚಾರ್ಜ್ ಪೂಜೆ ಇಟ್ಟು ಎನ್ನ ವೀಡಿಯೋ ಉಂಡತ್ತಲ್ಲ ಯಕ್ಷದ ತುಳು ವ್ಲಾಗ್ಸ್ ಬರೀತಾರೆ ಅಲ್ಪ ಕೈತಲ್ಲೊಂಜಿ ಸಬ್ಸ್ಕ್ರೈಬ್ ಒಂಜಿ ರೆಡ್ ಕಲರ್ ಒಂಜಿ ಬಟನ್ ಉಂಡು ಆಯ್ನ ಕ್ಲಿಕ್ ಮಲ್ತಾರೆ ನಾಡು ಅಂಚನೆ ಆಯ್ತಾ ಕೈತಲ್ಲೊಂಜಿ ಬೆಲ್ ಐಕಾನ್ ಉಂಡು. ಸೊ ಐನ್ಲ ಕ್ಲಿಕ್ ಮನ್ಪಲೆ ಆ್ಯಂಡ್ ಆಲ್ ಒಂದು ಕೊರ್ಲೆ ಅಂಚ ಪಂಡೆ ನೆಕ್ಸ್ಟ್ ಟೈಮ್ ನಿಕ್ಲೆ ವಿಡಿಯೋ ಅಪ್ಲೋಡ್ ಮಾಡ್ತಾಗ ನೋಟಿಫಿಕೇಶನ್ಸ್ ಬರ್ಕೊಂಡು ಅಂಚನೆ ನಾ ವಿಡಿಯೋ ನಿಕ್ಲೆ ಇಷ್ಟ ಆಯ್ತಾನೆ ಒಂಜಿ ಲೈಕ್ ಕೊರ್ಲೆ. ಓಕೆ ಇದು ಮತ್ತೆ ಬೇಲೆ ಉಂಡು ಏನ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎಂಕಿಂಚ ಸಪೋರ್ಟ್ ಮನ್ಪಲೆ ಪಂಡ ನಾನು ಡೈಲಿ ವೀಡಿಯೋಸ್ ಪಾಡಿರ್ಲ ಹೆಂಗೆ ಕೊಂಚ ಮೋಟಿವೇಶನ್ ತಿಕ್ಕೊಂಡು ಐಕೋಸ್ಕರ ಅಂಡ್ ಪಣೊಂದು ಇತ್ತ ಏನ ಮ್ಯಾರೇಜ್ ಆಲ್ಬಮ್ ಫೋಟೋಸ್ ನನಗೆ ಶೇರ್ ಮಾಡ್ತಂದಿಲ್ಲ ಬಲೆ ತುಕ್ಕ ಇನ್ನಿತ ವಿಡಿಯೋ. ಮೆಹಂದಿ ದಾಣಿ ಒಂದು ಫೆಬ್ರವರಿ 18th ಮೆಹಂದಿ 2018 ಮೆಹಂದಿ ದಾಣಿ ಮಾತ್ರ ಮಸ್ತ್ ಖುಷಿ ಆಗ್ತಂಡು. ಆ್ಯಂಡ್ ನಾ ಡ್ರೆಸ್ ಬತ್ತೆ ಲೆಹಂಗಾ ಪಾಡಿತ್ತೆ ನಾ ಫೇವ್ರೆಟ್ ಮಸ್ತ್ ಆಸೆಗೆ ತಂದಂಚಿನ ಲೆಹಂಗಾ ಅಂಚ ಫೋಟೋಸ್ಲ ಮಸ್ತ್ ಶೋಕ್ ಬರ್ತದುಂಡು ಆ್ಯಂಡ್ ಮಸ್ತ್ ಖುಷಿ ಇತ್ತು ನಾನಿತ ಫಂಕ್ಷನ್ ಡ್ಯಾನ್ಸ್ ಅವು ಮಾತ ಪಂಡದ. ಆ್ಯಂಡ್ ನೆಕ್ಸ್ಟ್ ಡೇ ಬತ್ತ ಮದಿಮೆ ದಾಣಿ ಮಾತ್ರ ಒಂಚೂರು ನರ್ವಸ್ನೆಸ್ ಇತ್ತಂಡು. ಆಯ್ಡ್ ಬುಕ್ಕ ಮೇಕಪ್ ಮತ್ತ ಮುಲ್ಪನೆ ಮಲ್ತನೆ ಮುಲ್ಪ ಪಾರ್ಲರ್ ಮತ್ತು ಮೇಕಪ್ ಆದು ಎಡ್ ಬೊಕ್ಕ ಮಂಟಪಗೆ ರೀಚ್ ಆಯ 11 ಗಂಟೆ 11 ಕಾಲಕ್ಕೆ ದಾರ ಇತ್ತಂಡು. ನೆಟ್ ಫನ್ನಿ ಮೂಮೆಂಟ್ ಪಂಡ ಫೋಟೋಡು ತೂವೊಲಿ ಏನ ಬಚ್ಚಿರೆ ಬಜ್ಜೆ ಇತ್ತು ಏನ ಮಿಸ್ ಆದೇನು ಪಾರ್ಲರ್ಡೆ ಬುರ್ದು ಬರ್ತದೆ ಏನು ಐದು ಬೊಕ್ಕ ಮುಲ್ಲ ಮಂಟಪಡ್ ಬರ್ತದು ಬೊಕ್ಕ ಕೊರಿಯರ್ ಎಂಕ್ ಬಚ್ಚಿರೆ ಬಜ್ಜೆ ಅವು ಕೈಟೆ ಪತ್ತೋನೋಡು ನಮ್ಮ ಇಲ್ಲ ಅಲ್ಪಿ ತಾಡ್ನಾಗನೆ ಬಟ್ ಎನ್ನ ಕೈಟ್ ಅವು ಮಿಸ್ ಆತಂಡು ಮುಲ್ಪ ಕಾರಡು ಜಪ್ಪುನಾಗ ಮತ್ತೆ ಎನ್ನ ಕೈಟ್ ಇಜ್ಜಾಂಡು ಅಂಚ ಐದು ಬೊಕ್ಕ ಇತ್ತೆ ಪೂಮಾಲೆ ಎಕ್ಸ್ಚೇಂಜ್ ಮಲ್ತೊಂದು ಉಲ್ಲ. ಆ್ಯಂಡ್ ದಾರೆ ಟೈಮ್ ಇಡು ದಾದನ ಪೋಡಿಗೆ ಅಂತಂಡು ಬುಕ್ಕ ಏನ ಮಸ್ತ್ ದೇವರಿಗೆ ಮತ್ತು ಕೈ ಮುಗಿ ಹೊಂದಿತ್ತೆ ದಾರೆ ಅಣಗ ಬುಕ್ಕ ಕರಿಮಣಿ ಕಟ್ನಾಗ ಮತ್ತು ಎಡ್ಡೆ ಅವಡು ನಮಕ್ ಅಂಚ ಮತ್ತು ಪಂಡದು ಕೈ ಮುಗಿ ಹೊಂತ ದೇವರಿಗೆ ಬುಕ್ಕದೆಲ್ಲ ಬುಲ್ತೀಜಾನ ಕೆಲವರು ಕರಿಮಣಿ ಕಟ್ನ ಮತ್ತು ಬುಲಿಪ್ಪೇರು ಎಮೋಷ್ನಲ್ ಆಪೇರು ಬಟ್ ಯಾನಂಚದಲ್ಲ ಎಮೋಷ್ನಲ್ ದಾಲ ಇಜ್ಜಂಡು ಕೈ ಮುಗಿ ಹೊಂತ ದೇವರಿಗೆ ಎಡ್ಡೆ ಅವಡು ಪಂಡದು. ಆಯ್ಡ್ ಬುಕ್ಕ ನೆಕ್ಸ್ಟ್ ಗಣ ಹೋಮಗೆತ್ತೆ ಕುಲ್ಲುದ ಆ್ಯಂಡ್ ಮುಲ್ಪಲ ಕೆಲವು ಫೋಟೋಸ್ ಮತ್ತು ಅವೊಂದುಂಟು. ಆ್ಯಂಡ್ ಗಣ ಹೋಮಡ್ ಫೇವ್ರೆಟ್ ಅನ್ನ ಪಂಡ ಒಂದು ಸಪ್ತಪದಿ ಅವು ಹೆಂಗೆ ಮಸ್ತ್ ಇಷ್ಟ ಅಂಡ್ ಸಪ್ತಪದಿ ನಮ್ಮೇಟಿಂಚ ಕೈ ಪತ್ತೊಂದತ್ತ ಸಪ್ತಪದಿ ಅವು ಮಸ್ತ್ ಶೋಕ್ ಆಗ್ತದೆ ಏನ ಫೇವ್ರೇಟ್ ಒನ್ ಅವು. ಆ್ಯಂಡ್ ಒಂದು ಬತ್ತದು ಫೋಟೋಸ್ ಬುಕ್ಕ ಐದು ಬುಕ್ಕ ಮತ್ತು ಆಯ್ನ ಬುಕ್ಕ ದೆತ್ತನಂಚಿನ ಫೋಟೋಸ್ ಒಂದು ಕನ್ನಡಕ ಮತ್ತು ಪಾಡೊಂದು ಆಯ್ತು ಬುಕ್ಕ ನೆಕ್ಸ್ಟ್ ಫ್ಯಾಮಿಲಿದ ಫೋಟೋಸ್ ಆ್ಯಂಡ್ ಕೆಲವು ಫೋಟೋಸ್ ಮತ್ತು ಮಿಸ್ ಆಗ್ತಾನೆ ನಮ್ಮ ಮಾತ ಇಜ್ಜಿನೆಟ್ಟು ಅಂಚಂದು ಮತ್ತು ಕೆಲವೇನ ಕಸಿನ್ಸ್ನಾಗ ಒಂದು ಸೇಮ್ ಡ್ರೆಸ್ ಪಾಡಿತ್ತೀರ ಆ್ಯಂಡ್ ಲಾಸ್ಟ್ ಮಾಮಿ ಸಮ್ಮಾನದ ಮತ್ತು ಮರ್ಯಾದೆ ಆಯ್ತಾ ಗೈಸ್ ಕ್ಲಿಯರತೆ ಇಂಥ ಎಲ್ಲ ವೀಡಿಯೋ ಒಂದು ಮದಿಮೆದ ಆಲ್ಬಮ್ದ ಫೋಟೋಸ್ ಆಯ್ತು ಏನ ಫೇವ್ರೇಟ್ ಐನ ಏನಿತ್ತ ವೀಡಿಯೋ ಏನು ಅಟ್ಯಾಚ್ ಮಾಡ್ತದೆ ನಿಕ್ಲೆಲ್ಲ ಮಾತ್ರ ಇಷ್ಟ ಆದಿಪ್ಪು ಏನಿದ್ದಾನು ಇಷ್ಟ ಆದಿನ ವೀಡಿಯೋಕ್ಕೆ ಲೈಕ್ ಕೊರ್ಲೇನು ಪಣೋದು ಇಂಥ ವೀಡಿಯೋ ನೀಡಿಗೆ ಎಂಡ್ ಬಂತದಲ್ಲೇ ಅಂಚನೆ ಯಾನಿಕ್ಲೆ ತಿಕ್ಕು ನನಂಜು ಬಿಡದಟ್ಟಿಗೆ ಆಡಮಟ್ಟ ಬೈ ಟೇಕ್ ಕೇರ್.